ನಮ್ಮ ಇನಿ ಕಸ್ಕಸ್ದ ಸರ್ಬತ್ ಮಂತೊಂದುಲ್ಲ ಕುಲ್ಕಿ ಸರ್ಬತ್ ಉಂದು ನಮ್ಮ ತುಳುಟು ಕಸ್ಕಸ್ ಪನ್ಪ ನೆಕ್ ಬೊಕ ಕನ್ನಡಡ್ ಕಾಮ ಕಸ್ತೂರಿಂದ ಪನ್ಪೆರ್ ನೇನು ನಮ ನೆನೆಯರ ನೀರುಡು ಪಾರ್ದಿದ ಒಂಜಿ ಅರ್ಧ ಗಂಟೆಗ್ ದುಂಬೆ ಒಡೆಯನಿ ಲಿಂಬೆ ಪುಲಿ ಕಸ್ಕಸ್ ಬೊಕ ಕಾಯಿ ಮುಂಚಿ ಬೊಕ ಒಂದು ಐಸ್ ದಿಯೊಂದ ನಮ ಬೊಕಂದೆಕ್ ಚಾಟ್ ಮಸಾಲದ ತೊಂದ ತೂಕದ ಎಂಚ ಮನ್ಪುನಿಂದ ಒಂಜಿ ಲಿಂಬೆ ಪುಲಿನ ಕಟ್ ಮಂತ್ ದಿಯೊಂದ ಒಂಜಿ ಅರ್ಧ ಕಾಯಿ ಮುಂಚಿ ಬೋಂಡ ಮಾತ್ರ ಪಾಡೊಲ್ನಿ ಖಾರ ಓಡ್ತನಕ್ಲೆಗ್ ಹೆಚ್ಚಿನ ಬೋಂದಿಜ್ಜಿ ಬೊಕೊಂದು ಒಂಜಿ ಕಾಯಿ ಮುಂಚಿನ ಇಂಚ ಅರ್ಧ ಕಟ್ ಮಂತ್ ದೀತ ತೂಕ ಇಂಚ ಮನ್ಪುನಿಂದ ಐಕ್ ಒಂಜಿ ಲಿಂಬೆ ಪುಲಿ ತಂದು ಪಾಡ್ಗ ಮೊಕ್ಕೊಂಜಿ ಕಾಯಿ ಮುಂಚಿ ಕಟ್ ಮಂತ್ ನೇನು ಪಾಡ್ಗ ಬೊಕ ಒಂಜಿ ಮುಂಚಿ ಪಾಡ್ಗ ಐಕ್ ಒಂಜಿ 1/4 ಚಮಚದಾತ್ ಉಪ್ಪು ಪಾಡ್ಗ ಸಕ್ಕರದ ಪೊಡಿ ಪಾಡೊಂದುಲ್ಲೆ ಬೊಕ ಒಂಜಿ 1/4 ಚಮಚದಾತ್ ಚಾಟ್ ಮಸಾಲ ಪೊಡಿ ಪಾಡೊಂದುಲ್ಲೆ ಐಕ್ ನಮ ಕಸ್ಕಸ್ ಕಾಮ ಕಸ್ತೂರಿ ಪನ್ಪೆರ್ ಕನ್ನಡಡ್ ಅಯ್ನ ಒಂಜಿ 2 ಸ್ಪೂನ್ 2.5 ಸ್ಪೂನ್ ದಾತ್ ಪಾಡೊಂದುಲ್ಲೆ ಬೊಕ ಐಕ್ ಐಸ್ದ ನೀರು ಪಾಡೊಂದುಲ್ಲ ಐಕ್ಯಾನ್ ಅರ್ಧ ಲಿಂಬೆ ಪುಲಿ ಪುಂಟುವೆ ಐಸ್ ಕ್ಯೂಬ್ ಪಾಡೊಂದುಲ್ಲ ಇದಕ್ಕೆ ಗಟ್ಟಿದಲ ಬಾಯಿಂದ ಇತ್ತನ ಹಾಪುನು ಏನೊಂಜಿ ಗ್ಲಾಸ್ನೇಕ್ ಫುಲ್ಲು ಮುಚ್ಚಿದು ಟೈಟ್ ಮಂತದು ಫುಲ್ಲು ಶೇಕ್ ಮನ್ಪುಗ ಮತ್ತೆ ಓಪನ್ ಮನ್ಪುಗ ನಮ್ಮ ರೆಡಿ ಆಂಡ್ ಇತ್ತೆ ಟೇಸ್ಟ್ ತೂಕ ನೆಂಚೊಂದುಂಡು ಹೆಡ್ಡೆಂಡು ಮಸ್ತ್ ಟೇಸ್ಟ್ ಅದುಂಡು ಅವರ ಇಲ್ಲ ಮಂತು ತೂಲೆ ಎಂಚ ಆಪುನು ಬಂದದ್ದು ಪಕ್ಕ ಆರೋಗ್ಯಗಳ ಮಸ್ತ್ ಎಡ್ಡೆ ನಮ್ಮ ಜೋಕ್ಲೆ ಪೂರ ಖಾಲಿ ನೀರು ಬಾಟ್ಲಿಗೆ ಪಾಡ್ತಲ ಕೊರೊಲಿ ಪರಿಯರೆ ನೀನು ಇತ್ತ ಪರ್ಪೆ ನೀರು ಪರ್ಪೆಜೆ ಜೋಕ್ಲು ಕೆಲವುದ ಮಕ್ಳಿಗೆ ಎಡ್ಡೆ ಅಂದು ಅಂಚೆ ನಿಂಕ್ಲ ವೀಡಿಯೋಗು ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮರ ಪೋಚಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಲೈಕ್ ಕೊರಲಿ.